gode bro no. Gode bro. Incina meu? Ave incina budni. Chique. Arakada Incina mani. Pura dette katabandu varandala. Tappu. Nugge soppu. Laatida special. Aatida special. Ati lasana kan mankoga. Waraman juga. Sudah. Ni pamiyati batara ekkada. Aatida special. Ati special. Anu biasa juga. Sop. Soppu pada soppu tinori kita. Ya puji. Iya. Sedap nih. Nikwa kuwa apane? Ya bah. Neradeni. Burna maraya kan pune. Nampak kepeju ya? Inna bele tula. Avincira me beri mulla. Beri tonyi baiden. Beri mulla leka. Hek. Upadra. Avinya soppan. Dadu soppo. Nugge soppa. Anda. Pakai cajang ke. Cajang kalonda. Anda air kantani iya. Kodda kantana. Iya ta. Kana powdatana. Oh. Yaanola ಈ ಕನತ್ತನ ನಿನ್ನೆ ಈ ಕೊಯ್ಯೋದೆ ಕುಟುಂಬದ ಬುತ್ತು ಇದು ಕತ್ತಲೆ ಒಟ್ಟು ಐದು ಮೂರ್ತಲ್ಲ ಈ ಎಂಚನೆ ಈ ಮಲ್ಲ ನಂಜೆಲತೆ ನಂಜೆಲ ಈ ಬಜಿ ನಂಜೆಲೆ ಚಿನ್ಮಯ ಒಳ್ಳೆ ನಂಜೆಲೆ ನಂಜೆಲೆ ಈ ಬಜಿ ನಂಜೆಲೆ ನಂಜೆಲೆ ಬಾವೆ ಚಿನ್ಮಯ ಬಾವೆ ನಾನು ಬಾವ ಆಕೆ ನೋಡು ಚಿನ್ಮಯ ಬಾವೆ ಮುಗ ಬಗ ಮಗ కుదారు నీకు బాగా ఆవుడు ఇక మళ్ళీ పమ్మి నీకు ఆంటీ అవచ్చా నీ చిక్క అవచ్చా నీకు అందుచేనే అవి బాగా ఆవుడు అందువల్ల ఉన్నట్ట అంటే బావానే ఇప్పుడు నానే బావా అను మమ్మ ఇడబడినాక బరువు చొన్నట్టు అదే నానే బావా నువ్వేమవుతుంది என்னம்மா ನಿನ್ನ ಮತ್ತವು ಚೈತನಮ್ಮ ನಂತರ ಚೈತನಮ್ಮ ಚೈತನ್ಯ ಕಲ್ತೀರಾ ಏರ್ನಮ್ಮ ಬೇವು ಬೇರ್ನಮ್ಮ ಏರ್ನಮ್ಮ ಅವೆಂಚ ಚೈತನಮ್ಮ ಅಂತೂ ಜನಿ
చైతనమ్మని తూతు జనమే బొక్క అవేంచ ಕಾರೆಂಚ చేంజ్ ఆపని ನಿನ್ನಮ್ಮ ಬೇತೆ ಚಿಕ್ಕನಮ್ಮ ಬೇತೆ ಚಿಕ್ಕನಮ್ಮ ಒಳ್ಳೆಯದು ఇప్పి ఎన్న అమ్మనా ఎన్న అత్తిగెత్తావు ఎన్న అమ్మనా ನಿನ್ನಮ್ಮ ಒಲ್ಲೇರು ఎన్న అత్తిగెత్తా ನಿನ್ನಮ್ಮ ಒಲ್ಲೇರು ఎన్న అత్తిగే ఇన్నత్తు ఇన్న ఆంటీ ఆయన అమ్మ యానతమ్మ యానత ఆయన అమ్మ బొగ్గ ఆడారు ఆరెంచిన ఆరియర్ ఆరియర్ మే ఓ ఓ సేల సుందర సేల సుందర సేల సుందర పూర తెత్తు తిరుతు వాడిని ఉపద్ర ఏబి ఓదు పెజ్జు ఏంది ఇవే పోయారా సీదా కట్టేకి సీదా కట్టే పోయారు ఇక్కడే ನಿಕ್ಕದ ಅದಕ್ಕೆ ನಮಗೆ ರಾಖಿ ಕಟ್ಟುತ್ತಿದ್ದಾರೆ ರಕ್ಷಾ ಬಂಧನದ ಪ್ರಕಾರ ಯಾಪದೇ ತಂದ ನೀರು ಹ್ಯಾಪಿ ರಕ್ಷಾ ಬಂಧನ ಅಂದ ಅಂದ ವಿಷಯದಾದನ ನಿಕ್ಕಟ್ಟೇರಾ ರಕ್ಷಾ ಬಂಧನ ನಿಕ್ಕಟ್ಟದ ಜೇರ ನಿಕ್ಕಟ್ಟದೇರಾ ಓಂಡು ದ್ವಾ ಅವತ್ತು ಪೋ ನಿಕ್ಕಟ್ಟಿರಿಗೆ ಕಟ್ಟದನಿಗೆ ಹೇಗೆ ಪೋ ಕಟ್ಟಿ ಅವು ಬೇತೆ ಅವತ್ತು ಹ್ಯಾಪಿ ರಕ್ಷಾ ಬಂಧನ ಥ್ಯಾಂಕ್ ಯು ಬನ್ ಹ್ಯಾಪಿ ರಕ್ಷಾ ಬಂಧನ ಪನ ಹ್ಯಾಪಿ ರಕ್ಷಾ ಬಂಧನ ಪನ ಹ್ಯಾಪಿ ರಕ್ಷಾ ಬಂಧನ ಪನ ರಕ್ಷಾ ಬಂಧನ ಕಾಸು ಕೊರ್ದು ಕಟ್ಟೋಡು ಇವಾಗ ಕೈ ಕೊಂದಿಜ್ಜ ಬಾಡಿಗೆ ಅಂದ ಭಯಂಕರ ನಿಜವಾದ ಕೈತ ಬಾಡಿಗೆ ಕೊರೋಡು ಅದ ಮಗ ರಕ್ಷಣೆ ಕಟ್ಟದು ಅಂದೆ 1 ವರ್ಷದ ಸಂಬಳ ಮಾತ ಕೊರೋಡು ರಕ್ಷಣೆಗೆ ಬೊಕ್ಕ ಅವ್ ನಿಕ್ಕತ್ತು ಬೇ ಏ ಬೇ ಆಗಿದೆ ಗೋರ್ನಿ ಒಣಸಾದು ಊಟ ಮಾಡಿ ಅವ ಬೇ ನೀರಾತದ ಅದು ನೀರಾಗಿದೆಯಾ ಇರೆ ಗಿಫ್ಟ್ ಆತೆ ಹಿಂದೆ ಸ್ವೀಟ್ ಇಜ್ಜಿದಾಯ ಸ್ವೀಟ್ ಉಂಡು ಮಗ
ಅಡೆ ಕ್ಲಿಯರ್ ಅನ್ನದ ನಮ್ಮ ಅವರ್ಚಿರದಲ್ಲೇ ಎಂತ ಕ್ಯಾಶ್ಯೂ ಆಲ್ಮಂಡ್ ಬಿಸ್ಕಟ್ ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ದಾಖಲ ಕ್ಯಾಶ್ಯೂ ಆಲ್ಮಂಡ್ ಬಿಸ್ಕಟ್ ಬಾರಿ ಟೇಸ್ಟ್ ಉಂಡು ತುಲೆಗೆ ಟೇಸ್ಟ್ ಇಜ್ಜ ಎಡ್ಡೆ ಟೇಸ್ಟ್ ಉಂಡು ನಾರ್ನ